ಅಗ್ರೆಸಿವ್ ಆತು ಆಯೆ ಪಿದಿ ಬತ್ತತ್ತು ಅಗ್ಗೆರೆ ಅಟ್ಯಾಕ್ ಮಲ್ಪರೆಗೆ ಬತ್ತಂಡ ಸುಳ್ಳೆ ಹೊಟ್ಟೆಗೆ ಹಾಯ್ ಫ್ರೆಂಡ್ಸ್, ಯಾನ ಇತ್ತೆ ಕುಡೋರ ಕುಂಬ್ಳೇಡು ವಿಡಿಯೋ ಮಲ್ತೊಂದುಲ್ಲೆ ಒರ ಏನು ಇಲ್ಲಗ ಪೋತ್ ಬತ್ತಿನ ಏನು ಇಲ್ಲಗ ಪೋತ್ ಚೆರಿನ ಪತೊಂದು ಬತ್ತೆ ಚೆರಿನ ಒಂದು ಬ್ಯಾಗ್ಡ್ ಪಾಡೊಂತು ಸೇಫ್ ಆತ ಕುಂಬ್ಳೆಗೆ ಬತ್ತಿ ಕೂಡಲೇ ಒಂಜಿ ಇನ್ಸಿಡೆಂಟ್ ಆಂಡ್ ಬ್ಯಾಡ್ ಇನ್ಸಿಡೆಂಟ್ ಎಂಚಿನ ಪಂಡ ಏನು ಮೂಲು ಬುಡ್ದಿತ್ತೆ ಚೆರಿನ ಬೆಂಚ್ ಪೂರ ಪಾಡ್ದು ಬುಡ್ದಿತ್ತೆ. ಆ ಟೈಮ್ಡ್ ಎಂಕಲ್ನ ಇಲ್ಲದ ಜಾಕಿ ಉಂಡತೆ ಎಂಕಲ್ನ ಇಲ್ಲದ ಒಂಜಿ ನಾಯಿ ಉಂಡು ಜಾಕಿ ಆಯೆ ಬತ್ತೆ ಆಯಗ್ ಜಾದಾಂಡ್ ಪಂಡ ಚೆರಿಗು ಚೂರು ಅಗ್ರೆಸಿವ್ ಆತು ಆಯೆ ಪಿದಿ ಬತ್ತತ್ತು ಅಗ್ಗೆರೆ ಅಟ್ಯಾಕ್ ಮಲ್ಪರೆಗೆ ಬತ್ತಂಡ. ಸೊ ಅವೇನು ತಡಿಯರೆಗೋಸ್ಕರ ಏನು ಆಗ ಕೈ ಪಾಡ್ದು ಇಂಚ ಮಲ್ತಾತ ಅವಾಗ ಜಾಕಿಯನ ಕೈಕ್ ಅಗ್ಗಿದ್ನ. ಸೊ ಆಯನ ಟೀತ್ ಆಯನ ಕೂಲಿ ಎಂಕ್ ತಾಗಿತ್ತು ಎಂತ ಚೂರು ಬ್ಲಡ್ಲ ಬರೋಂತುಂಡು. ಸೊ ಐಕ್ ಪಂದು ಏನಿತ್ತೆ ಇಂಜೆಕ್ಷನ್ ಗೆಪ್ಪರೆಗು ಎಂಕಲ್ನ ಇಲ್ಲದಲ್ಪ ಒಂಜಿ ನರ್ಸ್ ಉಳ್ಳೇರು ಅಕುಲ್ನ ಅಲ್ಪ ಪೋಪೆ ಇತ್ತೆ ಅಕುಲು ಟಿ ಇಂಜೆಕ್ಷನ್ ಕೊಲ್ಪೆರು. ಸೊ ಅವಳು ಉಳ್ಳೇರ ಇಜ್ಜ ಗೊತ್ತಿಜ್ಜಿ ಅಕುಲು ಇಜ್ಜಿಂದ ಏನು ನನ್ನ ಕುಂಬ್ಳೆ ಹಾಸ್ಪಿಟಲ್ಗೆ ಪೋಡು. ಸೊ ಬತ್ತೆ ಕೂಡಲೇ ಒಂಜಿ ಇಂಚ ಆಂಡ್ ತೂಲೆ ಏನ ಕೈಟ್ ನನ್ನ ಚೂರು ಬ್ಲಡ್ ಬರೋಂತುಂಡು. ಏನು ಬೋರ್ಡ್ ಪಂಡ ಆಯ್ನ ಬಾಯಿಗೆ ಕೈ ಪಾಡ್ದನಾತ್ತು ಚೆರಿ ಅಗ್ಗಿಂದ ಎಂಕ್ ಆತು ಮಲ್ಲೆಜ್ಜಿ ದಾಯಿಗೆ ಪಂಡ ಆಯ್ಗೆ ಇಂಜೆಕ್ಷನ್ ಪೂರ ಆತುಂಡು. ನಮ್ಮ ಜಾಕಿಗೆ ಆತಿಜ್ಜಿ ಆಯಿ ಇಂಚನೆ ಕಟ್ಟು ಪಾಡ್ಪುನ ನಾಯಿ ಅತೆ. ಸೊ ಇತ್ತೆ ಚೂರು ಕೂಲಿ ತಾಗದುಂಡು. ಸೊ ಇತ್ತೆ ಇಂಕೊಂಜಿ ಟಿ ಇಂಜೆಕ್ಷನ್ ಗೆತ್ತೊಂಡ್ರೆ ಇತ್ತೆ ಏನ್ಲ ಅಮ್ಮಲ ಪೋಂತುಲ್ಲ. ಅಮ್ಮ ಪೋಯಿ ಲೇಟ್ ಆಪುಂಡು ಇಜ್ಜಂಡ 24 hours ಉಲೈ ಗೆಪ್ಪೋಡು. ಒಂಜಿ ನಾಯಿದ ಕೂಲಿ ತಾಗದಿಂಡತೆ ಆಯ್ತಾ 24 hours ಉಲೈ ಎಂಕುಲು ಇಂಜೆಕ್ಷನ್ ಗೆಪ್ಪೋಡು. ಐಕ್ ಪಂಡು ಏನ್ಲ ಅಮ್ಮಲ ಪೋಂತುಲ್ಲ. ಮಸ್ತ್ ಖುಷಿತ ಸಂಗತಿ ಆತ. ಮೂಲ ಇಪ್ಪೇರ ಗೊತ್ತಿಜ್ಜಿ ದುಡ್ಡು ಕೊಡ್ಲಿಕ್ಕಿತ್ತಲ್ಲ. ಹೌದು ಎಷ್ಟು ಕೊಡ್ಲಿಕ್ಕಿರ್ಬೋದು. ಪರ್ಸ್ ತಗೊಂಡು ಬರ್ತಾನೆ. ಒಬ್ಬ ಮೂಲ ಒಂಜಿ ನಾಯಿ ಉಂಡು, ನಾಯಿಗಳುಂಡು, ಬೋಂದವಲ್ಲ ಉಂಡು. ಅದು ಸೇಮ್ ಹಿಂಕಲ್ನ ಆರ್ಯ ಲೆಕ್ಕನೆ ಒಂಜಿ ನಾಯಿ ಉಂಡು ಮೂಲ. ಅದು ತೂಲೆ ಸೇಮ್ ಅಂಚನೆ ಉಂಡು. ಬೌ ಒಂದು ಮನೆ ಪುಜ್ಜಿ. ಹಾಯ್ ಬೌ ಒಂದಿ ಸೈಲೆಂಟ್ ಉಂಡು ಮಾರೆ. ಒಂದು ಜಾಲ ಮನೆ ಪುಜ್ಜಿ ಏರ್ಲ ಇಜ್ಜ ಅಂತ ಎಂತ ಯಾರಿಲ್ವ ಅಂತಮ್ಮ. ಅವಳು ಬೀಗ ಪಾಡ್ದಿರಿಲ್ಲಗ ಅವಳು ಏರ್ಲ ಇಜ್ಜಿಯರು. ಸೊ ನೆಕ್ಸ್ಟ್
ದಾದ ಮಲ್ಪುನಿ ನೀ ಎಲ್ಲಿಗೆ ಜಾಕಿ? ಇವನೇ ನನಗೆ ಕಚ್ಚಿದ್ದು ಬ್ಯಾಡ್ ಬಾಯ್. ಜಾಕಿ ಜೋರಾಗಿದ್ದಿ ನೀನು ತುಲೆ. ಅಮ್ಮ ರೆಡಿ ಆತು ಬತ್ತೇರು ಇಲ್ಲ ಅಮ್ಮಲ್ಲ ಪೋಂಟುಲ್ಲ ಹಾಸ್ಪಿಟಲ್ಗೆ. ಅವಳು ಇತ್ತಿಜ್ಜಿ ನರ್ಸ್ ಇತ್ತಿಜ್ಜಿ ಅವಳು ಅಂಚ ಇತ್ತಂಡ ಅವಳು ನರ್ಸ್ ಇತ್ತಂಡ ಏನೋ ಅಲ್ಪನ ಇಂಜೆಕ್ಷನ್ ಗೆತನ ಅವಳು ಇತ್ತಂಡು. ಬಟ್ ಅವಳು ಇಜ್ಜೇರು ಅಂಚೆ ಎಂಕಲ್ ಹಾಸ್ಪಿಟಲ್ ಪೋವಂತುಲ್ಲ. ರಾತ್ರಿ 9 ಗಂಟೆ ಪುನಃ ತಗೊಳ್ಳಿ. ಸರಿ ವಿಡಿಯೋ ಮಲ್ಪೆ ಮಲ್ಲ ಇಜ್ಜತ್ತೆ ಏನ ವ್ಲಾಗ್ ಉಂಡು ಯೂಟ್ಯೂಬ್ ಇತ್ತೇಗ ಸರಿ. ಅಂದ್ರೆ ಒಂದು ಮರಿ ತಗೊಂಡು ಬಂದಿದ್ದೆ ಮನೆಗೆ. ಸೊ ಅದು ಹೋಯ್ತು ಹೊರಗಡೆ, ಮನೆಯಿಂದ ಹೊರಗೆ ಇತ್ತು. ಅದಕ್ಕೆ ಸಿಟ್ಟು ಬಂದು ಕಚ್ಚಲಿಕ್ಕೆ ಹೋಯ್ತು. ಉಳುಕಾಯಿ ಹಾಕಿದ್ಲು ಸಿಟ್ಟು ಬಂದಲ್ಲ, ಆಟ ಇರ್ಲಿಕ್ಕೆ ಮರಿ ಅಲ್ಲ ಹಾಗೆ. ಅದು ಸ್ವಲ್ಪ ಎಗ್ರೆಸಿವ್ ಅಲ್ಲಿ ಇತ್ತು ಸ್ವಲ್ಪ. ಹಾಗೆ ನಾ ಕೈ ಹಾಕುವಾಗ ನಂಗೆ ಕಚ್ಚಿ. ಅದು ನಮ್ಮನೆ ನಾಯಿ ಕಚ್ಚಲ್ಲ, ಅದು ಪಾಪದು. ನಮ್ಮದು ಪಾಪ ಅದು. ನಾನು ಹೊಸತ್ತು ತಕೊಂಡ್ ಬಂದೆ ಅಲ್ಲ ಸಣ್ಣ ಮರಿ, ಅದು ಆಟ ಇಡ್ಲಿಕ್ಕೆ ಈಗ ಸಣ್ಣ. ಹೌದು ಸಿಟ್ಟು ಬಂತು. ಸೊ ಫ್ರೆಂಡ್ಸ್, ನಮ್ಮ ಇನೀತ ಒಂಜಿ ಕತ್ತೆ ಇಂಚಾಂಡ್ ಎಂಕೊಂಜಿ ಕೈಕ್ ಬಲ ಕೈಕ್ TT ಇಂಜೆಕ್ಷನ್ ಕೊಡ್ತೇರು. ಬೊಕ್ಕ ಮೂಲು ಆಯಿಂಟ್ಮೆಂಟ್ ಪಾಡ್ದು ಒಂಜಿ ಪ್ಲಾಸ್ಟರ್ ಪಾಡ್ದಿತ್ತೇರ ಅವು ಇತ್ತ ಬೂಳ್ನ. ಇನ್ನು ಕೈ ಕಚ್ಚಿದಲ್ಪ, ಗಾಯ ಆತ್ನಲ್ಪ. ಇತ್ತೆ ನಮ್ಮ ಇಲ್ಲಕ್ಕೆ ಹೋಗಂತುಳ್ಳ ಬಸ್ಸಿಡ್ದು ಜತ್ತಿತ್ತು ಇತ್ತು ನಡ್ತೊಂತು ಇಲ್ಲಕ್ಕೆ ಹೋಗಂತುಳ್ಳ. ಸೊ ಅಂಚ ಇನಿತ ಕತೆ ಇಂಚ ಆಂಡ್. ಸೊ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಬಾಯ್ ಬಾಯ್.